ಎಕ್ಕಾರ್ ಮೆರೆಡ್ದು ಪಡಿಮೂರ್ದು ಬರಡು ಪನ್ಪುನಂಚಿನ ಸದಾಶಯ ಬಂಧುಳೆ. ಖಂಡಿತವಾದ್ಲ ಮೇರ್ನ ಸಾಧನೆಗೆ ಕೊರ್ಪುನಂಚಿನ ಸಂದೈತ ಅತ್ತೆ. ಈ ಪೊರ್ತುಡು ಎಕ್ಕಾರ್ದ ಪುದರನು ಲೋಕಧರ್ಮ ಮಲ್ಲ ಮಟ್ಟಡು ಪಸರ್ನಂಚಿನ ಕಿಶೋರ್ ಎಕ್ಕಾರ್ ಮೆರೆನೆ ಸಮಿತಿದ ಪರವಾದ ಅಭಿನಂದನೆ ಮಲ್ಪರೆಗುಲ್ಲ. ಪೂಜ್ಯ ಹರಿದಾಸ ಉಡುಪೆರೆ ಶಾಲು ಪೊದೆತ್ತದೆ ಫಲಪುಷ್ಪವನ್ನು ಕೊರ್ದು ವೇದಿಕೆ ಮಾತ ಗಣ್ಯರು ಜೊತೆಡಿ ತಂದು ಈ ಪೊರ್ತುಡು ಕಿಶೋರ್ ಎಕ್ಕಾರ್ ಮೇರೆಗೆ ಅಭಿಮಾನದ ಅಭಿನಂದನೆ ಎಕ್ಕಾರ್ದ ಸಮಸ್ತ ಬಂಧುಗಳ ಪರವಾದ ನಮ್ಮ ಮುಲ್ಪ ಅರ್ಪಿಸುವಂತಿಲ್ಲ. ನನ್ನ ತುಂಬುಗು ನನ್ನ ಆತ ಬರವುದ ಸಂಕಳಿಗೆ ಮೇರ್ನ ಉಡಲಿಡ್ದು ಪಡಿಮೂರ್ದು ಬರಡು. ನನ್ನ ಆತ ಪೊರ್ಲ ಕೃತಿಗಳು ಮೇರೆಡ್ದು ಸಾಧಿತ ಆವಡ ಪಂಪುನಂಚಿನ ವಿಚಾರವನ್ನು ಈ ಪೊರ್ತುಡು ಪಟ್ಟು ನೊಂದು ನಮ್ಮ ನಂಬಿನಂಚಿನ ಸರ್ವಶಕ್ತಿಲು ಮೇರೆಗೆ ಬರವುಗು ಸಹಾಯಕರಲು ಪಂಪುನಂಚಿನ ಸದಾಶಯನು ಪಟ್ಟನೊಂದು ಮೇರೆಗೆ ಅಭಿಮಾನದ ಅಭಿನಂದನೆ ಈ ವೇದಿಕೆಡೆ ಸಲ್ಲಿಕೆ ಮಾತ್ರವೊಂದಿಲ್ಲ. ಖಂಡಿತವಾದ ಮೌನ ಕೋಗಿಲ ಬುಕ್ಕ ಭಾವಗುಚ್ಛ ಪ್ರತಿಕುಲು ನಿಕ್ಲೆಗೆ ಕೈ ಸೇರುವ ನೆಕ್ಕ ನಿಕ್ಕಲು ಕಿಶೋರ್ ಎಕ್ಕಾರು ಮೇರೆನೆ ಜೋಡಣೆ ಆವಲ್ನೆ ಪನ್ಪುನ ಪಾತ್ರನು ಪಟ್ಟನೊಂದು.